Hello everyone, Nivedita Dinesh ಲಾಕ್ಸುக்கு ಮಾತಿರಗಲ welcome. ಇನ್ನು ಎಂಕಲ್ ಊಟ ಇರ್ದು ಪೋಂದಿಲ್ಲ, ಊಟ ಇರ್ದು ಪೋಯರ ಆನಗನೆ ತುಲೆ. ವೆದರ್ ಸೂಪರ್, ಲೈಟ್ ಬರ್ಸ ಬರೋದುಂಡು. ಬೊಕ್ಕ ಫುಲ್ ಮೈಂದು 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 ಮಸ್ತ್ ಶೋಕ್ದ weather, cold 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 ಆಪುಂಡು. ಎಂಕಲ್ನ ಬ್ರೇಕ್ಫಾಸ್ಟ್ ಆತಿಜಿ. ಇತ್ತೆ 6:40 ಆಂಡ್. ಎಂಕಲ್ ಬ್ರೇಕ್ಫಾಸ್ಟ್ ಬಿದಾಯಿ ಮಂತೊಂದುಲ್ಲ. ಅಂಚ ಎಂಕಲ್ ಪೋವೊಂದುಲ್ಲ. ಮಸ್ತ್ ಖುಷಿ ಆಪುಂಡು. ನಾನು ಮಸ್ತ್ ಮಿಸ್ ಮನ್ಪೆ. ಆಂಡ ಇನಿತ ವೆದರ್ ಮಸ್ತ್ ಎಡ್ಡೆ ಉಂಡು, ಕೋಲ್ಡ್ ಚಿಲ್. ಅಂಚ ಬಲೆ ಮುಲ್ಪ ಆಂಟಿ ಉಲ್ಲೇರು. ಆಂಟಿ, ಅಂಕಲ್, ಅಂಕಲ್, ನೀನು ವೆದರ್ ದೋಸೆ ಎಂಚ ಉಂಟು ಬಂದು. ಬರ್ಸ ಬರೋದುಂಡು, ಮಸ್ತ್ ಶೋಕು ಉಂಡು. ಒಂದೆರ್ದಲ ಮಸ್ತ್ ಎಡ್ಡೆ ಇತ್ತು ನೆಕಾಡು. 잡지 못해 눈물만 흘러. ಫುಲ್ ಬರ್ಸ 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 ಬರ್ಸ. ಫುಲ್ ಸೆಟ್ ಸೆಟ್ ಪ್ಯಾಕ್ ಮಂತೊಂದುಲ್ಲೆರ್, ಪ್ಯಾಕ್ಡ್. ಓಕೆ, ಎಂಕಲಿತ್ತೆ ಫೋನ್ದಲ್ಲ. ಬಾಯ್ ಬಾಯ್ ಊಟಿ, मिलते अगले टाइम. जब वेदर ठीक होगा. मजा आता है. ದಿನು ಎಂಕ್ಲೇಂ ಬುರ್ದು ಪೋಪೇರ್. ಬಾಯ್ ಬಾಯ್ ದಿನು. ಇನಿ ವೆದರ್ ಏತ ಡಿಗ್ರಿ ಉಂಡು ದಿನು? उसके बाद ठंडा. 8 डिग्री. परसों आज. पूछ रहा था वो, ये देखिए कितना इधर इधर. Turn left, then turn right. Full ಮೈಂದು ತೋಜುನೇ ಇಜ್ಜಿ ತುಲ್. Love's for beginners, ain't no winners. It slips through your fingers. I ain't telling no lies. So F all the drama, F the karma. Just do what you wanna. Promise you, you got time. Be you and keep looking forward. Don't you look backwards and you'll be fine. Come through and say what you need to. Don't let them put you down. Baby, let me tell you what it feels like. Being independent, no trouble inside. It's like magic, living like a bad. 'Cause baby, you deserve the best in life. Let me tell you what it feels like. Being no mama, yeah, treat yourself right. It's like magic, living like a bad. 'Cause baby, you deserve the best in life. Come get your future. Know you. ಎಂಕಲ್ ಊಟ ಇರ್ದು ಪೋನಾಗ ಫಸ್ಟ್ ಸ್ಟಾಪ್ ಎಂಕಲ್ನ ಕಾಂಡೆ ಐತೆ. ಏತ್ ಗಂಟೆ ಅಂದಿನು ಹೊರ್ಮಾಂಡ? 8:30. 8:30 and. ತುಲೆ ಮುಲ್ಪೊಂಜಿ ಹೋಟೆಲ್ ಹೋಟೆಲ್ ಎಂಕಲ್ ಒಂಜಿ ಸ್ಟಾಪ್ ಕೊರಿಯ. ಮುಲ್ಪ ದಾದಾನಲ್ಲ ಚೂರು ಬಂಜಿಗೆ ಪಾಡ್ದು ಐದು ಪೋಯಿನ. ತುಲೆ ಐತೆ ಎಂಕಲ್ ಹೋಟೆಲ್ದ ಉಲಾಯ್ಡುಲ್ಲ. ಯಾನು ದೋಸೆ ಆರ್ಡರ್ ಮಂದೆ, ಬೊಕ ಆಂಟಿ ದೋಸೆ, ಅಂಕಲ್ ಬೊಕ ದಿನು ಬ್ರೆಡ್ ಆಮ್ಲೆಟ್. ತುಲೆ ಅಂಕಲ್ನ ಬ್ರೆಡ್ ಆಮ್ಲೆಟ್ ಬೈತದು, ದಿನು ನ ಮೂಲುಂಟು. ಎಂಕಲ್ನ ರಜೆ ಅಂತ ಬೈಚಿ ನನ್ನ ಬರೋಡಾತು. ತಿನ್ನು ತುಲೆ, ನಾನು ಬುಡ್ದು ತಿನ್ನೊಂದುಲ್ಲೇರು ಒರಿ. ಎಡಂಡೆ ಅಂಕಲ್ ನಲ್ಲ ಖಾಲಿ ಅವನು. ಎಡಂಡೆ ಅಚ್ಚಾಯೆ. पूछ रही है तुमसे, एडंडे. इधर ತುಲೆ ಆಂಟಿಗೆ ಬಡದ. अभी अभी खाया नहीं, एडंडे कैसे बोलेगा? ಆ. ಅರಚ್. ಅರಚ್ಚ ಮಂಜಲ್. ತುಲೆ ಎನ್ನ ದೋಸೆ, ಬೊಕ್ಕ ಒಂದು ಆಂಟಿನ ದೋಸೆ, ಚಾ. ಆಂಟಿನ ಚಾ, ಅಂಕಲ್ನ ಚಾ, ಅವರು ದಿನ ಚಾ ಬರೋದು. ತುಲೆ ಯಾನ್ ಒಂಜಿ ಬ್ರೆಡ್ ಆಮ್ಲೆಟ್ ದೆತೊನ್ನೆ. ಅವು ಎಂಕ್ ದೋಸೆ ಎಂಕ್ ದಾಲ ಎಡ್ಡೆ ಇಜ್ಜಿ, ಪುಳಿ ಪುಳಿ ಇತ್ತು. ಐಕ್ ಒಂಜಿ ಬ್ರೆಡ್ ಆಮ್ಲೆಟ್. ನಿವೇದಿತ ಫುಲ್ ಜಿಂಜ ಬೆಚನಿ ಹಿಡ್ ಕೈ ದೆಕ್ಕೊಂದಲ್ಲ ಅಲ್ತೇಳಿ. ತುಲೆ ಎಂಕ್ ಒಂಜಿ ಫಸ್ಟ್ ಫೀಲ್ ಆಪುನಿ. ಹಾಂ, ದಾಲ ಬೈಜಿ. ಹಾಂ, ಪುಗೆ ಬರ್ಪುಂಡು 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 ಪುಗೆ. ಫಸ್ಟ್ ಟೈಮ್ ಇಂಚ ಫೀಲ್. ಚಳಿ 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 ಚಳಿ. ಬೇಗ ದೆಕ್ಲೆ, ಬೆಚ್ಚತ್ತವು. ಫುಲ್ ಚಳಿ, ಕೋಲ್ಡ್ ನೀರು, ಬೆಚ್ಚ ನೀರಿಗೆ. ನೀನು ಎನ್ನ ಬ್ರೆಡ್ ಆಮ್ಲೆಟ್ಲ ತಿಂದೆ ಸ್ವಲ್ಪ ಆಂಚಿನ ದೋಸೆ ಎಲ್ಲ ಕಜ್ಜ ಅಂತ ಅದೇ ಒಂದು ಹೋಟೆಲ್. ನೀವು 'Cause baby, you deserve the best in life. Let me tell you what it feels like being the ಎಂಕಲ್ನ morning breakfast ಪೂರ ಆಂಡ್ ಬಾರಿ ಶೋಕದೊಂಜಿ ಬ್ರೇಕ್ಫಾಸ್ಟ್ ಆಂಡ್. ಎಂಕಲ್ನ ಜರ್ನಿನ್ ಕಂಟಿನ್ಯೂ ಮಂತದಲ್ಲ. ಆಂಡ ಬರ್ಸ ಬರೋದು ಒಂಚೂರು ಒಂಚೂರು. ಭಯಂಕರ ವೆದರ್, ಒಂಥರ ಖರಾಬ್ ಖರಾಬ್ ವೆದರ್. ತುಲೆ ಮುಲ್ಪದ ಮುಲ್ಪ ಟೀ ಪ್ಲಾಂಟೆಡ್ ಕೆಲಸ ಮನ್ಪುನ ಕಲ್ತುಲೆ ಕಾಂಡೆ ಕಾಂಡೆ. ತುಲೆ ಎಂಕಲ್ ಮುಲ್ಪ ಎಂಟ್ರಿ ಆಯ. ಮುಡುಮಲೈ. ಮೂಡುಮಲೈ. ಫೈನಲಿ ಮೂಡುಮಲೈಗೆ ಬರ್ತಾ ಎಂಕಲ್. ಅದ ಇನ್ನಿಗೆ ಮಲ್ಲ ಎಲಿಫೆಂಟ್ ತೀರುಂಡ ಅಂತ. आज बड़ा एलिफेंट मिलेगा. हाँ, बड़ा एलिफेंट और लायन, टाइगर और क्या अंकल? मंगा एवरीडे देखता है इधर. और मंगा है. डियर, डियर. वो देखिए, आ गए. क्या आ गया? ಮುಡುಮಲೈ ಎಂಕಲ್ನ ಮುಲ್ಪ ಕಂಪ್ಲೀಟ್ ಆಂಡ್. ನನ್ನ ನೆಕ್ಸ್ಟ್ ತುಲೆ ಎಂಕಲ್ ಕರ್ನಾಟಕಗ್ ಎಂಟ್ರಿ ಆವೊಂದುಲ್ಲ. Welcome to Karnataka. Karnataka state, Bandipur अभी मिलेगा हम लोगों को. ಎದುರು ಪೋದು ಬಂಡೀಪುರ ದಿಕ್ಕೊಂಡು. ಕರ್ನಾಟಕ ರಾಜ್ಯಕ್ಕೆ ಸ್ವಾಗತ. ಸ್ವಾಗತ. ಬಂಡೀಪುರ 8 ಕಿಲೋಮೀಟರ್ಸ್. ಜೈ ಬಂಡೀಪುರ. ಜೈ ಬಂಡೀಪುರ. ಒಂದು, ಒಂದು, ಎರಡು, ಎರಡು, ಮೂರು, ಮೂರು, ನಾಲ್ಕು, ನಾಲ್ಕು, ಐದು, ಆರು. ಆರು. ಮಂಗ ಮರ ಏರುತ್ತಿದೆ. ये मंगा बैठा हुआ है. ಮಂಗನ ಪೂರ ತೋಜು. ಅದಕ್ಕೆ ಡಿಯರ್. ಪರ್ದು chocolate eating aunty, uncle. Deer, deer mill. ಏ ಅಂದಿ ಆಜಮೂಲ, ಆಜಮೂಲ खाता है. आजमूला. आजमूला खाते हैं. बड़ा अच्छा. आजमूला का पैकेट है वो अंकल. हाँ, किसी ने फेंका होगा. मोबाइल पता वो. Cute baby, cute baby, cute baby. उसको खाने के लिए देख रहे होगा, कुछ देता हुआ. चलो चलो. ಪ್ರೆಗ್ನೆಂಟ್ I think aunty. ತುಲೆ ಮುಲ್ಪ ತುಲೆ ರಾಸ್ ಜಿಂಕೆ, ಜಿಂಕೆ ಮರೀನಾ, ಜಿಂಕೆ ಮರೀನಾ. ಬೇರೆ ಅಂದ್ರೆ ಪಂಜಿ ತುಲೆ, ಕಾಡದ ಪಂಜಿ, ಕಾಡು ಪಂಜಿ, ಕಾಡ ಪಂಜಿ. ಓ ಏತ ಶೋಕ್. ಫಾರೆಸ್ಟ್ ಪಿಗ್. ಏತ ಶೋಕಡೆ ಪೋವೊಂದುಂಡು ಏರ್ನಲ ಉಪ್ಪದ್ರ. ನಮ್ಮಲ್ ಪಾತನ ಇತ್ತೆ ಒಂಜಿ ಉರ್ಲು ದೀತಿ. ಪಾರ್ದ್ ಉರ್ಲು ದೀತಿ. ಅಡೆ ಒಂಜಿ ಮಾಸ ಆತು. ತುಲೆ ಮುಲ್ಪ ಜಿಂಕೆ, ಮಲ್ಲ ಮಲ್ಲ ಜಿಂಕೆ. ದೆಪ್ಪಡ ಕ್ಲಾಸ್ ಕೊಂಬುದ ಜಿಂಕೆ. ತುಲೆ ಎಂಕಲ ಬಂಡೀಪುರ ಮುಗಿದಿದೆ ಈಗ, ಫಿನಿಶ್. Thank you, ಧನ್ಯವಾದಗಳು. Best in life. Let me tell you what it feels like being the one's mama. Yeah, treat yourself right. ಎಂಕ್ಲಿತ್ತೆ ಊಟಿ ಹಿಡ್ದು ಡೈರೆಕ್ಟ್ ಶ್ರವಣಬೆಳಗೊಳ ಪೋವೊಂದುಲ್ಲ. ಶ್ರವಣಬೆಳಗೊಳಗ್ ಊಟಿ ಹಿಡ್ದು 213 ಕಿಲೋಮೀಟರ್ ಉಂಟು, 213 ಕಿಲೋಮೀಟರ್ ಅಂಚ. ರೋಡ್ ಎಂಚ ಉಂಡು? ರೋಡ್ ಸೂಪರ್ ಉಂಟು. ಮಸ್ತ್ ಶೋಕ್ ಉಂಟು ರೋಡ್, ಭಾರಿ ಶೋಕ್ ಉಂಟು. ರೋಡ್. ಫ್ಲೈಟ್ ಲ ಪೋವಲೆ ಅದೇ. ಫ್ಲೈಟ್ ಲ್ಯಾಂಡ್ ಕರ್ಸೆ. ತುಲೆ ಮಸ್ತ್ ಎಟ್ಟೆ ಉಂಟು. ಸೈಯನ್ 100 100 ಪೋವಲಿ. ತುಲೆ ಎಂಕ್ಲೆಗ್ ಮುಲ್ಪ ಶ್ರವಣಗ್ ಬೆಳಗೊಳ ಪೋಪುನ ರೋಡ್ ಉಡ್ಲ ಒಂಜಿ ಅಡ್ವೆಂಚರ್ ದಿಕ್ಕನ್. ತುಲೆ ಮುಲ್ಪ ಎದುರುಡು ಪೋವೊಂದುಲ್ಲೆ ಅಡ್ವೆಂಚರ್ ಬಂತು. ಆ ಡೋರ್ ಆಯ್ನ ಎತ್ತು ನಜ್ಜ ಗೊತ್ತಿ. ನೋ ಹೆಲ್ಮೆಟ್, ಹೆಲ್ಮೆಟ್ ಬಿ नहीं. हेलमेट नहीं लगाएगा अभी, लकड़ी का. ನೋಡು ಅದು ಕಂಡುನಿ ಬಚ್ಚರೆ ಕಂಡುನಿ. ಕಲ್ವೇದಿ ಕಲ್ವೇದಿ. ಎಂಕಲಿತ್ತೆ ರಡ್ಡನೇ ಸ್ಟಾಪ್ ಜತೋನಿಯ. ರಡ್ಡನೇ ಸ್ಟಾಪ್ ಮುಲ್ಪ ಇದಿಲ್ಲ ರುಚಿ ಮನೆ ರೆಸ್ಟೋರೆಂಟ್ ಬೈದ ಎಂಕಲ್. ಮುಲ್ಪ ವನಸ್ ಮನ್ಪುಗ ಅಂದ್. ಅಂಚ ಬಲೆ ಎಂಚ ಉಂಟು ತುಕ್ಕ. ಉಲೈ ಪಿದೈಡ್ ತೂನಾಗ ಸೋಕು ಉಂಟು. ಲೈಡ್ ಎಂಚ ಉಂಡ ಗಲೀಜ್ ಫುಡ್ ಮಾತ ಕೊರ್ಪೇರು. ಎಂಕಲ್ ಮೂಜಿ ಸೌತ್ ಇಂಡಿಯನ್ ಡಿಶ್ ದೆತೋನ್ಯ, ತಾಲಿ ದೆತೋನ್ಯ. ಐಟ್ ಬೊಕ ಒಂಜಿ north Indian. Uncle north Indian ದೆತೋನ್ಯ. Uncle busy. ये नॉर्थ इंडियन खाना है. ಅಂಚ ತೂಗ ಎಂಚ ಉಂಡು, ಟೇಸ್ಟ್ ಉಂಡು ತುಲೆ. ಎಂಕ್ಲೆಗ್ ಫಸ್ಟ್ಗೆ ಸೌತ್ ಒಂದು ತಾಳಿ ದೆತೋನ್ಯ. ಎಂಕ್ಲೆಗ್ ಅಂದ್ರೆ ಪುರನ್ ಪೋಲಿ ಕೊರಿಯರು, ಪುರನ್ ಪೋಲಿ ಹೋಳಿಗೆ. ತುಲೆ ತುಪ್ಪ ಬರ ಪಾಡ್ದು ಗರಿ ಗರಿಯಾದ ಕಾಯಿ ಹೋಳಿಗೆ. ಕೊಕೊನೆಟ್ ಕೊಕೊನೆಟ್ ಪೂರ ಪುರಾನ್ ಪೋಲಿ. ಎಂಕಲ ತಾಲಿ ಬತ್ತನ, ಸೌತ್ ಇಂಡಿಯನ್ ತಾಲಿ. ಕಡಲೆ, ಕಡಲೆ, ಕಡಲೆ. ಒಂಜೊಂಡೆ ಎಡ್ಡೆ ಟೇಸ್ಟ್ ಮಂತುಲ್ಲಿಗೆ ಪೂರ ಒಂಜೊಂಜಿ ಸ್ಪೂನ್. हाँ, आंटी, अच्छा है रसम. ಎಡ್ಡುಂಡಿ. Tasty. ಸಾಂಬಾರ್ಲ ಎಡ್ಡುಂಡು. ಆ ಅವು ಕಚ್ಪು ಗ್ರೀನ್ ಕಲರ್ದ. ಏನ್ ಕಾವನ. ಸ್ವೀಟಾ? ಎಡ್ಡುಂಡು ಆಂಡ. ಸ್ವೀಟ್ ಕಚ್ಪಾ. ಸ್ವೀಟ್. ಅಂಡ. ಪಾಯಸ. ಒಂದು देखो, मेरे में गुलाब जामुन है. ಎಡ್ಡುಂಡೆ. ಹಾಂ. ಎಡ್ಡುಂಡೆ. ಅದೇ ಅಂಕಲ್ನ ನಾರ್ತ್ ಇಂಡಿಯಾ ತಾಲಿ ಬಂತು. गुलाब जामुन खाएगा? काय अंकल, फर्स्ट एक एक सब्जी को टेस्ट कीजिए, स्पून में, स्पून में इसको करी को. हाँ, आपका करी सब नॉर्थ इंडियन करी. देखिए, ये साउथ इंडियन करी. हाँ. हाँ, वो करी नॉर्थ इंडियन. अच्छा है. अच्छा है. टेस्टी. ಇದರಲ್ಲಿ ರೈಸ್ ಬರಲ್ವಾ ಬಿರಿಯಾನಿ? अंकल. इसमें इतना ही. अंकल, ऐसा है, ऐसा है. ಒಣಸು ಎಟ್ಟೆ ಅಂದ್ರೆ ಮನ್ಪುಜಿ ಅಂಡ ಓಕೆ ಒಣಸು ಮನ್ಪೊಲಿ. ಬೊಕ ಹೋಳಿಗೆ ಮಸ್ತ್ ಎಡ್ಡೆ ಇತ್ತಂಡು. ಬೊಕ ಒಂಚೂರು ಒಂದು ಉಪ್ಪು ಮಾತ ಕಮ್ಮಿ ಇತ್ತು ಕಚ್ಪುಗು. ಅಂಚಾದ ಓಲ ಟೇಸ್ಟ್ ಆತು ಎಡ್ಡೆ ಆಯ್ತು ತೋಜೋಡು. ಅಂಚ ಒಣಸು ಮನ್ಪೊಲಿ ಬತ್ತದು. ಅಂಚ ನನ್ನ ಎಂಕ್ಲು ಪಿದಡ್ನೆ ಎಂಕ್ಲ ಜರ್ನಿನ ಕಂಟಿನ್ಯೂ ಮನ್ಪುನೆ. ತುಲೆ ಅಲ್ಪ ತುಲೆ ಫುಲ್ ಕರ್ಂಬು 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 ಐಟು ತುಲೆ ಹೂ ಆತದ ಫುಲ್. ಏತ್ ಶೋಕೊಂಡು ಗೊತ್ತುಂಡೆ ಪೂ ತುಯ್ಯಾರೆ ಬಾರಿ ಶೋಕೊಂಡು. ये रूट में तो मैं भी फर्स्ट टाइम. ಮಂಡ್ಯದ ಗಂಡು ಸಕ್ಕರೆ ನಾಡು. ನನ್ನೆಲ್ಲ ಮುಟ್ಟುದು ಶ್ರವಣ ಬೆಳಗುಲ. ನನ್ನೆಲ್ಲ ಪೋಂದೇ ಉಲ್ಲ, ಪೋಂದೇ ಉಲ್ಲ. ತುಲೆ ಒಂಜಿ ಅಜ್ಜಿಗಳು ಓದೇರು. ಕೆಜಿಎಫ್ ಮುಟ್ಟೋನಿ. गाय बहुत. ನಮ್ಮ ಮೂಲೆ ಒಂಜಿ ರೂಮ್ ಒಂದು ಇತ್ತು. ಫುಲ್ ತಾರದ ಮರ. ಏತ್ ಉಂಡು ಪೋಯಾರೆ, ಸುಮಾರು ಉಂಡು ಪೋಯಾರೆ. ತುಲೆ ಎಂಕಲ್ ಶ್ರವಣ ಬೆಳಗುಲ ದೇವಸ್ಥಾನದ ಕೈ ತಲು ಮುಟ್ಟೊಂದುಲ್ಲ. From Bengaluru. ಅಷ್ಟು ದೂರ ಇತ್ತು ತುಲೆ ತೋಜೊಂದುಂಟ ತಿಕ್ಲಿ. ಬಾಹುಬಲಿ. ತುಲೆ ಎಂಕಲ್ ಟೆಂಪಲ್ the ಕೈ ತಲ್ ಬತ್ತ. ಉಂಡುವೆ ತೋಜೋಡು ಎಂಟ್ರೆನ್ಸ್. ಶ್ರವಣ ಬೆಳಗುಲುಗು ಬೈದ ಟೆಂಪಲ್ಗ್ ಆಂಡ ದಾದ ಪನ್ನುಂಡ ಯಾನ್ ಲಾಂಟಿಲ ಮಿತ್ತ ಪೋತಿಜ. ದಾದ ಅಲ್ಪ 650 ಸ್ಟೆಪ್ ಉಂಡುಗೆ. ಅಂಚ ಯಾನ್ ಲಾಂಟಿಲ ಪೋಯಿಜ. ದಿನೂಲ ಅಂಕಲ್ಲ ಪೋಯೇರು. ಅಕ್ಲು ಬರೋಂದುಲ್ಲೇರ್ಗಿತ್ತೆ. ಅಂಚ ನಮ್ಮ ಪೋಯಿ ಅವಲೇ ದೂರ್ಗು ಫ್ರಂಟ್ಗೆ. ತೋಲೆ ಎಂಕಲ್ ಮುಲ್ಪ ದ್ವಾರದಡೆ ಬತ್ತ. ಫುಲ್ ಮುಲ್ಲ ಉಂಡು ಸಂತೆ ಪುರ. ಮೂಲು ಮಿತ್ತು ಟೆಂಪಲ್. Reel me in to get it going. Open me up, sweet talking like you mean it. ಎಂಗ್ಲೆ ಪೋಯರ ಅತ್ತಿಜಿ ಇಡೆ ಮುಟ್ಟ ಬತ್ತದು. ಎಂಗ್ಲೆ ಇತ್ತೆ ಮುಲ್ಪಡ್ದು ಪಿದಡೊಂದುಲ್ಲ. ಇತ್ತೆ ಒಡೆ ಪೋಪುಂದಿನೋ? ಚಿಕ್ಕಮಂಗ್ಳೂರು. ಡೈರೆಕ್ಟ್ ಚಿಕ್ಕಮಂಗ್ಳೂರು. ಹ್ಮ್, ಡೈರೆಕ್ಟ್ ಎಂಕಲ್ ಚಿಕ್ಕಮಂಗ್ಳೂರು ಪೋಂದುಲ್ಲ. ಯಾನ್ನ ಪ್ಲೇಸ್ ಚೇಂಜ್ ಆನಿ. ಯಾನ್ ಪಿರ ಬತ್ತೆ. ಅಂಕ್ಲ್ ನೀದೂರು ಬಡಿ ಅದಿನ್ನು ಎಂಕ್ ಮಸ್ತ್ ನೆರುಂದು. ಒಂದು ಚೆನ್ನರಾಯ ಪಟ್ಟಣ ಸಿಟಿ ಏತ್ ಬಿಸಿ, ಮಸ್ತ್ ಬಿಸಿ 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 ಉಂಡು. ಬೊಕ ಇತ್ತೆ ಮಾತೆರ್ಲ ಇಲ್ಲ ಪೋಪುನ ಟೈಮ್ ಇಲ್ಲ, ಫುಲ್ ಬಿಸಿ. ಲಾಸ್ಟ್ ಟೈಮ್ ಎಂಕಲ್ ಬ್ಯಾಂಗ್ಳೂರ್ ಪೋನಾಗ ಅಂದೆ ಒಂದುವೆ ಹೋಟೆಲ್ ಎಂಕಲ್ ಮಲ್ಲಿಗೆ ಇಡ್ಲಿ ತಿಂದಿನಿ. ಮೂಲೆ ಇತ್ತು ಇಂತೊಲೆ ಅವು ಒಂದು ಎಂಚಿನ ಎಂಟ್ರೆನ್ಸ್ ಮೂಲೆ ಇತ್ತು ಅಂತಲೇ. ಇತ್ತೆ ಆಲ್ರೆಡಿ ಚಿಕ್ಕಮಂಗಳೂರದ ಸಿಟಿ ಟುಲ್ಲ ಎಂಕಲ್ ವನಸಗಂದು ಪಿದಾಯ್ ಬೈತ. ತುಲೆ ಚಿಕ್ಕಮಂಗಳೂರ ಚಿಕ್ಕ ಮಲ್ಲಿಗೆ. ಅಂಚ ವನಸುಗೆ ಬೈದ. ಮುಲ್ಪಂಜಿ ಕುಡ್ಲದ ರೆಸ್ಟೋರೆಂಟ್ ಉಂಡುಗೆ, ರೆಸ್ಟೋರೆಂಟ್ ಅತ್ತು ಹೋಟೆಲ್ ಉಂಡುಗೆ, ಮಸ್ತ್ ಫೇಮಸ್ಸಿಗೆ. ವನಸು ಮಸ್ತ್ ಎಡ್ಡೆ ಆಪುನ್ಗೆ ಮುಲ್ಪದ. ಅಂಚ ಟ್ರೈ ಮನ್ಪುಗ ಅಂದ್ ಬೈದ. ಎಂಗ್ಲಿತ್ತದೊಲೆ ಹೋಟೆಲ್ ಕುಡ್ಲದಕಲ ಹೋಟೆಲ್ ಎಲ್ಲಿದೆ? ಹೋಟೆಲ್ ಮಿನಿ ಕ್ಯಾಮರಾ ಬಣ್ಣಾಗ ಪೂರೆಲ್ಲ ಅಲರ್ಟ್ ಆಪೇರು. ವರ್ಲ್ಡ್ ಕಪ್ ಮ್ಯಾಚ್ಗೆ. ಬ್ರಾಜಿಲ್ ಕ್ರೊಯೇಷಿಯಾ. ಎನ್ನ ಚಿಕನ್ ಬಿರಿಯಾನಿ, ಅಂಕಲ್ನ ಮಟನ್ ಬಿರಿಯಾನಿ, ಐದು ಬೊಕ ಆಂಟಿನ ಚಿಕನ್ ಬಿರಿಯಾನಿ, ಐಕ ದಿನೊನ ಚಿಕನ್ ಬಿರಿಯಾನಿ, ಬೊಕ ಒಂಜಿ ಪ್ಲೇಟ್ ಕಬಾಬ್ ದೇತೊಂದ. ಉಂದೆಕ್ ಒನ್ 130. 130. ಉಂದೆಕ್ಲ 130 ಒಂಜಿ ಪ್ಲೇಟ್. ಐಕ್ 200 ಮಟನ್ ಬಿರಿಯಾನಿ. ಅಂಚ ಐಕ್ಲೆಗ್ ಎಂಕ್ಲ ವನಸ್ ಮಂತ್ ತಿಕ್ವ. ಎಂಕಲ ವನಸ್ ಪೂರ ಆಂಡು. ಆಂಡ ದಾದ ಪನ್ನಂಡ, ಎಡ್ಡೆ ಇಜ್ಜಾಂಡ್ ಬಿರಿಯಾನಿ. ಎಂಕ್ ಇಷ್ಟ ಆಯ್ಜಿ. ಆಂಟಿ, आपको अच्छा लगा बिरयानी? अंकल को? बहुत अच्छा. ಅಂಕಲ್ನ ಮಟನ್ ಬಿರಿಯಾನಿ बहुत अच्छा है. ಎಂಕ್ ಆತ ಇಷ್ಟ ಆಯ್ಜಿ. ಕುಡ್ಲದಕ್ಕನಾಗೆ ರೆಸ್ಟೋರೆಂಟ್, ಒಂದು ಹೋಟೆಲ್. ಅಂಡ ಓಕೆ ಓಕೆ ಇತ್ತು. ಬೈಟೆ. ನೀವು ಮೂಲ ಚಿಕ್ಕಮಂಗ್ಳೂರು ಕುಕ್ಕು ದಿಕ್ಕನ್ರಿ. ತುಂಡು ರಾಶಿ ರಾಶಿ. ಏತಿಗೆ ಕಿಲೋಕ್ಕೆ? ತಗೊಳ್ಳಿ ತಗೊಳ್ಳಿ, 80 ರುಪೀಸ್ ಬಿಡಕ್ಕೆ ಪೀಸ್. ಒಂದು ಒಂದು ಪೀಸಿಗೆ 80 ರೂಪಾಯಿ? ಪೀಸಿಗೆ 160 ಕೆಜಿಗೆ. 80 रुपीस एक के जी, एक एक पीस का. एक पीस 80 रुपीज. ಒಂದು ಸೀಸನ್ ಮೇಡಮ್. ಎಂಕಲ್ ಅಲ್ಪ ಮುಲ್ಪ ಪೇಂಟೆಡ್ ಸುತ್ತು ಸುತ್ತುದು ಮುಲ್ಪ ಒಂಜಿ ಲೈಮ್ ಸೋಡಾ ಶಾಪಿಗೆ ಬತ್ತ. ಅವ್ರು ಅಲ್ಪ ಬಿರಿಯಾನಿ ತಿಂದಿನ ಸರಿಯ ಸರಿಯಾದ ಅಂಚ ಅವೇನು ಸೆಟಲ್ ಮನ್ಪೆರೆ ಬೈಡೆ ಬರ್ತೀನಿ. ಲೈಮ್ ಸೋಡಾ ಬರಿಯ ತುಲೆ ಬಕುಲ್ಲ ಕುಲ್ಲೊಂದಿರ ಅಂಗಡಿ. ಎಂಚ ಲೈಮ್ ಸೋಡನ್ ಎಂಚ ಅವ್ರು ಬೇಡ್ತಾರೆ. ಚಿಯಸ್ ಮಂತದ್ದು. अच्छा है, अच्छा है. कोई नहीं, कोई नहीं, फोटो. अच्छा है. ಹಾಂ, ಲೈಮ್ ಸೋಡಾ. ಅಂದೆ ಒಂದು ಆಂಟಿನ. एडेंडू. ಆಂಟಿ. ಚೀಸ್. चीयर्स, चलो चीयर्स. ನಿವೇದಿತಕ್ಕೆ. ನಾಮ್. एडेंडू. ಎಡೆಂಡಾ. Okay okay. Hello everyone, good morning. ಕೋಡೆದ ವೀಡಿಯೋನು ಇನಿ ಯಾನ್ ಕಂಟಿನ್ಯೂ ಮಂತೊಂದುಲ್ಲೆ. ದಾಯೆ ಕೋಡೆ ಬತ್ತದು ಟಯರ್ಡ್ ಆದ್ ಜಿತ್ತಿ ಜಿತ್ತ ಫ್ರೆಶ್ ಆದ್ ಐಡ್ದು ಬೊಕ್ಕ ಏರ್ಲ ಕಮೆಂಟ್ ಮನ್ಪೊಚ್ಚಿ, ಇಕ್ಲೆ ಶ್ರವಣ ಬೆಳಗೊಳಗ್ ಪೋದು ದೇವನ ಅಡೆ ಮಿತ್ತು ಮುಟ್ಟ ಪೋತಿಜರಂದು. ದಾಯೆ ಪನ್ನಡ ಎಂಕ್ ಬ್ರೀದಿಂಗ್ ದ ಪ್ರಾಬ್ಲಮ್ ಉಂಡು, ಆಂಟಿಗ್ ಗಂಟೆ ಬೇನೆ ಉಂಡು. ಅಂಚಾದ್ ಎಂಕಲ್ ಪೋತಿಜ. ಬೊಕ್ಕ ಐಕ್ ನನ್ನ ಕಮೆಂಟ್ ಮಂತ್ ಪನೊಂದು, ಅಡೆ ಮುಟ್ಟ ಪೋದು ಇಕ್ಲ್ ಮಿತ್ತು ಪೋತಿಜರಂದು. ಅಂಚ ಅಂಚ ಪನೊಂದು ಯಾನ್ ಈ ಲಾಗ್ನ್ ಎಂಡ್ ಮಂತೊಂದುಲ್ಲೆ. Okay, bye. Don't call me just 'cause you're lonely.